ಸೋಕು ನೆಟ್ಟು ತುನಾಗ ಯಾಣೆ ಸೋಕು ಅಕ್ಕನೆ ಸೋಕು ದೈರ್ ಆರತಿ ಅನ್ ಬೇರಬಹುದು ಸರ್ಕಸ್ ಅಂತೀನ ಸರ್ಕಸ್ ಅಂತೀನೆ. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲರು ಮಾತೆಲ್ಲ ಯಾನು ಹುಷಾರುಲ್ಲೆ ಮಾತೆರೆಗ್ಲ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯಗಳು. ಫೈನಲಿ ಕೋಡೆ ಬರ್ಸ ಸ್ಟಾರ್ಟ್ ಆಂಡ್ ಮಾತದಿಕ್ಕೆಲ್ಲ ಬರ್ಸ ಬತ್ತೀನಿ ನೆನತೊಂದು ಕುಡ್ಲಲ್ಲ ಬತ್ತೀನಿಗೆ ಬರ್ಸ ಬರಂದನ್ನು ಗೆರೆತಿತ್ತ. ಫೈನಲಿ ಕೋಡೆ ಬರ್ಸ ಬರ್ತೇನೆ ಅಂಚ ನನ್ನಲ್ಲ ಬರ್ಸ ಬರಡು ಮಾರನೇ ನಿಮ್ಮುಟ ಫುಲ್ ಬರ್ಸ ಬರಡು ಅಂದಕ್ಕೆ ನುಣ್ಗ. ಆ್ಯಂಡ್ ನಮ್ಮ ಜಾಕನ್ ತುಲೆ ರೋಮ ಉದುರ್ನ ಕಮ್ಮಿ ಆತಂಡು ನನ್ನ ಹೊಸ ರೋಮ ಬರಡಾತೆ ಅವಂತ ಸ್ಲೋಗೆ ಹುಷಾರಾಪುಂಡು ಹುಷಾರಿಂಡು ಚಲಕ್ಕುಂಡು. ಯಾನ್ ಏಪಲ್ ಅಂಗಡಿ ಪೋಪುನ ಪೊರ್ತಾಂಡು ನೀ ಲೇಟ್ಲಾಂಡು ಅಷ್ಟಮಿದ ಲೆಕ್ಕಡು ನಮಕ್ ಅಷ್ಟಮಿದ ಲೆಕ್ಕಡು ನಮ್ಮೆಲ್ಲ ಅಬಾ ಬೆಚ್ಚ ಬೆಚ್ಚ ಸ್ಪೆಷಲ್ ಇಡ್ಲಿ ಅವನುಂಡು. ಆ್ಯಕ್ಚುಲಿ ಕೊಟ್ಟಿಗೆ ಮನ್ಪೋಡು ಕೊಟ್ಟಿಗೆ ಮಂತದ ಜೇರು ಬೇರೆ ಇಡ್ಲಿಲ್ಲ ಚಟ್ನಿಲ್ಲ. ಹಾಂ ರಾತ್ರಿಗ ಇನ್ನು ರಾತ್ರಿಗ ಇನ್ನು ರಾತ್ರಿಗೆ ಇಂಗ್ಲೆಂಡಲ್ಲಿ ಕೊಟ್ಟಿಗೆ ಇಜ್ಜಿ ಇಡ್ಲಿ ಕುತ್ತಿಜ್ಜಿ ಇನ್ನು ರಾತ್ರಿ ಮಂತ ದೀಪುಣ್ಣ ಕೊಟ್ಟಿಗೆ ಬೇತೀನಿ ಇಡ್ಲಿ ಅಷ್ಟಮಿದ ಇಡ್ಲಿ ಎಂಕ್ಲಲ್ಪ ನಿಕ್ಲಲ್ಪ ಕೊಟ್ಟಿಗೆ ಮಂತಿದೆ ರಾತ್ರಿ ಇಡ್ಲಿ ಮಂತಿದ್ದಾರೆ ಅಂದು ಪಾಲನೆ ಎಂಕ್ಲಲ್ಪ ಇಡ್ಲಿಲ ಹುರ್ದು ದೋಸೆ ಎಲ್ಲ ಬೆಚ್ಚ ಬೆಚ್ಚ ಉಂಡು. ದೆನ್ ನಾ ಮೂಜಿನದ ಇಡ್ಲಿ ನನ್ನದೇನು ಇಡ್ಲಿನ ಖಾಲಿ ಮಂತದ್ದು ಅಂಗಡಿಗೆ ಪಿದಾಡ್ನೆ ಅಂಗಡಿ ತಿಕ್ಕುವೆ ಬಾಯ್. ಏನ ಡ್ರೆಸ್ದ ಅಂಗಡಿದ ಅವಸ್ಥೆ ತುಲೆಗೆ ನಮ್ಮದು ಪೂರಾ ದಿಕ್ಕಡ್ಲ ಒಯ್ತು ಪಾಡ್ದುಂಡು ನೆಲಟ್ಟುಂಡು ಟೇಬಲ್ ಉಂಡು ಚೇರ್ ಉಂಡು ಕಬಾಟ್ ಉಂಡು ಪೂರಾ ದಿಕ್ಕಡ್ಲ ಡ್ರೆಸ್ ಅಡಿಮೇಲೆ ಮಂತದ್ದು ಒಟ್ರ ಹಸಿ ಉಂಡು. ಏನಿತ್ತೆ ಅಂಗಡಿಗೆ ಬರ್ತೇರ್ನ ಕಸ್ಟಮರ್ ನೆನತೊನ್ನೂರು ನೆಂಚಿನ ಅಂಗಡಿ ಆಯ್ತು ಗುಜ್ರಿದ ಅಂಗಡಿ ಅಂಚ ಉಂಡು నేను ಮಾತು ಒತ್ತಾರೆ ಮಂತದ್ದು ಇಡೋಡು 4 ದಿನ ಅಂಡು ಅಡಿಕ್ ಮಡಿಪಂದೆ ಅಡಿಕ್ಕಂದು ಪಂಪೆ ಡ್ರೆಸ್ ಮಡಿಪಂದೆ ದೆನ್ ಪಂಡ ಗ್ರೋಸರಿ ಅಂಗಡಿ ಜನ ಇಪ್ಪೇರು ಬಯ್ಯ ಮುಟ್ಟ ಕೆಲಸ ಇಪ್ಪುಂಡು ಅಂಚಿ ಕೆಲಸ ಇಪ್ಪುಂಡು ಪೇಂಟಿಗೆ ಪೋರೆ ಅವನೊಂದು ಬೇಲೆ ಇಪ್ಪುಂಡು ಅಂಚ ಇಡೆ ಬರ್ನಾಗ ಚೂರು ಲೇಟ್ ಆಪುಂಡು ಉದಾಸೀನ ಆಪುಂಡು నేను ತೂನಾಗ ಇನಿ ಬಡ್ಸಿ ಎಲ್ಲ ಮಡಿತೀಕ ಪಂಡದು 4 ದಿನ ಜಾಸ್ತಿ ಅಂಚ ಕಸ್ಟಮರ್ ಬನ್ನಾಗ ಇಂಚೆತ್ತನ ಸರಿ ಆಪುಜಿ ನೇನು ಪೂರ ಒತ್ತಾರೆ ಮಂತದ್ದು ಕ್ಲೀನ್ ಮಂತದ್ದು ಇಡೋಡು. ಇತ್ತ ಗಂಟೆ ಪದ್ರಾಡ ಅಂಡು ನನ್ನಲ್ಲ ಒತ್ತಾರೆ ಮಂತದ್ದು ಇದು ಆತಿಜಿ ದಾಯ ಗೊತ್ತುಂಡೆ ಜಿಂಜ ಲೇಟ್ ಅಂಡು ಅವಳು ಎಂಕ್ಲ ಗ್ರೋಸರಿ ಅಂಗಡಿ ಜನ ಇತ್ತೀರು ಪಪ್ಪ ಲೆಪ್ಪುಣೆ ಬಲ ಅಂದ ಅಡಿಗೆ ಹೋಗ್ಪುಣೆ ಅವಳು ಕಟ್ಟದ ಬನ್ನ ಪಿರ ರಶ್ ಅಂಚ ಇನಿ ಅಷ್ಟಮಿ ಐತೆ ಅಂಚ ಚೂರು ರಶ್ ಇತ್ತೇನು ನನ್ನ ರಶ್ ಇಪ್ಪೇರು ಒಂಜಿ ಟೈಮ್ ಇಡು ಮಾತ್ರ ಒಂಜಿ 12 ಗಂಟೆ ಮುಟ್ಟ ರಶ್ ಬುಕ್ಕ ಫ್ರೀ ಅಂಚ ಇತ್ತೆ ಅಡೆಗಿಡೆ ಕಾಂಡು ಮೂಜಿ ಸಲ ಇಡೆಗೊರ ಅಂಚ ನನ್ನ ಪ್ಯಾರಿಲಿ ಜ್ಯೂಸ್ ಪಾರ್ದು ಬರ್ತಾನೆ ನನ್ನ ಜ್ಯೂಸ್ ಪಾರ್ದು నేను ಮಾತ ಒತ್ತಾರೆ ಮಂತ ದಿಪ್ಪುನೆ ರಪಕ್ಕ ಬುಕ್ಕದಾಯ್ತ ಅಂತ ಪಂಡ ಉಂಡತ್ತೆ ಇನಿ ಅಷ್ಟಮಿ ಐತೆ ಅಂಚ ಫುಲ್ ಪಾಯಸದನೇ ಐಟಮು ಕಡಲೆಬೇಳೆ ಪದಂಚಿ ಬೇಳೆ ಸಾಗು ದ್ರಾಕ್ಷೆ ಗೋಡಂಬಿ ಅವು ಇನಿ ಫುಲ್ ಅವೇ ಕಟ್ಟನೆ ಕೋಡೆ ಕೊಟ್ಟಿಗೆದ ಐಟಮು. ಯಾನು ಮೂಲುಂಡತೆ ದೇವರ ಡೇಪಲ ಫಸ್ಟ್ ದಾಯ್ತಕ್ಕೆ ಏನೇ ಗೊತ್ತುಂಡೆ ಪ್ಲೀಸ್ ದೇವರ್ ಇನ್ನೊಂಜಿ ಬೋಣಿ ಅಪ್ಲಕ ಮಂತಿರ್ಲಿಂದ ಅಂಚ ಇತ್ತೆ ಮೂಲು ಅಡಿತದ ದೀಪದಿದ್ದು ಒತ್ತಾರೆ ಮಂತದಾಂಡು ಕ್ಲೀನ್ ಆಂಡೊಂದೆ ಪೂರ ಒತ್ತಾರೆ ಮಂತದಿಯೇ ಖುಷಿ ಆನೊಂದು ನನ್ನ ಒಂಜಿ 4 ಗಂಟೆ ಕುಲ್ಲುದು ಯಾನು ಇಲ್ಲಡೆ ಪಿದಾಡ್ನೆ ಇತ್ತ ಗಂಟೆ ಒಂಜ ಒಂದು ಬರ್ತದೆ ಅಂಚ ವಣಸಗ ಪಿದಾಡ್ನೆ ಒಂತ ಪೊರ್ತು ಕುಲ್ಲೆ ಮೂಲು ಎಲ್ಲ ಇಜ್ಜೇರಿ ಮಣಿಪಂದೆ ಕುಲು ಒಣ್ಣೆ ಎಡಿಟಿಂಗ್ ಅಂತ ಮನ್ಪೇರುಂಡು. ಸೊ ಯಾನಿಕ್ಲಿಗೆ ನನ್ನ ಮಧ್ಯಾಹ್ನ ಇಲ್ಲಲ್ಲಿ ತಿಕ್ವೆ ಬಾಯ್ ಸಿ ಯು ಲೇಟರ್. ಇತ್ತೆ ನಾ ಮಾಮು ತಿಕ್ಕಿರೆ ಕಾಸರಗೋಡುದು ಅಂಚ ಆರ್ನೊಟ್ಟಿಗೆ ನಾನು ಇಲ್ಲಡೆ ಪೋಂದಿಲ್ಲ ಅಲ್ಲ ಇಲ್ಲಡೆನೆ ಬತ್ತನಾರು ದಾಯ್ತ ವಿಷಯ ಪೂರ ಇಲ್ಲಡೆ ಪಂತೆ ಇತ್ತೆ ನಮ್ಮ ಪೋಯ್ ಬೇಡೆ ಸರ್ಪ್ರೈಸ್ ಅದ ಸರ್ಪ್ರೈಸ್ ಎಂಟ್ರಿ ಮಾಮನ ಬತ್ತೇರು ಸಂಕ್ರ ಇಂಕ್ಲ ಮದಿಮೆದ ಆಲ್ಬಮ್ ಕೊಣತ್ತೇರು ಮಾಮು ನಮ್ಮ ಮದಿಮೆದ ಆಲ್ಬಮು ಮಾಮು ಕೊಣತ್ತೇರು ಇಂಚೊಂಡೊಂದು ಮಾತು ತೂಕ ಇಂಕ್ಲ ಕಚಂಬರ್ ಮಂತೊಂದು ಲೇರು ಸಂಕರಾಮು ಸ್ಪೆಷಲ್ ಕಚಂಬರ್ ಮಂತೊಂದು ಲೇರು ಕೇರಳದ ಅವು ಬುಕ್ ಹಾಕ್ತೇರಿ ಯಾರು ಫ್ರಿಜ್ ಇಡ್ಸಿ ಅವು ಐಸ್ ಬರ್ಚಿಗೆ ಇಂದೆಲ್ಲ ಮಾಮು ಶಂಕರಾಮು ಫೋಟೋ ದೆಪ್ಪಿನ ಎಕ್ಸ್ಪರ್ಟ್ ಅಕ್ಕನ ಮದಿಮೆದ ಆಲ್ಬಮ್ ಕೊಣತ್ತದೇರು ಎಂಚೊಂಡು ಮತ್ತೆ ನನಗೆ ತೋಜಾವೆ ಲಾಸ್ಟ್ ಮುಟ್ಟ ತೂಲೆ ಬ್ಲಾಗ್ ನಿತ್ಯ ನಮ್ಮ ಫಸ್ಟ್ ರೆಡ್ ರುಂಕ ಬಲೆ ಮೆಲ್ಲ ಅಕ್ಕ ಬಾವ
ಎಲ್ಲ ಇದು ತೋಂದು ಪೊಲೆ ಎಲ್ಲ ತುಪ್ಪೆ ಫುಲ್ಲು ನೆಟ್ಟದ ಬೇತೆ ಬೇತೆ ಮೆಟೀರಿಯಲ್ ತುಳಕ್ಕನ ಒಪ್ಪದುಲೆ ಸಂಕೋರಿ ಪುಣೆ ದೇಂಕ್ಲ ಡ್ಯಾನ್ಸ್ದ ವಿಡಿಯೋದ ಫೋಟೋ ಮೆಹಂದಿ ದಂಡಿದ ಅಪ್ಪೆ ದಿಯಾನ ವಿಘ್ನೇಶೆ ಹರಿ ಸುದರ್ಶನೆ ಅಮ್ಮ ಪಪ್ಪ ಪಪ್ಪ ಅಮ್ಮ ಸರಿ ಚಿಕ್ಕಮ್ಮ ಮಲ್ಲ ಚಿಕ್ಕಮ್ಮ ಮಾತೆರ್ಲುಲ್ಲೇರೆ ಮೂಲೊಂಜುಂಡು ಮೂಲೊಂಜುಂಡು ಇನ್ನ ರಡ್ಡುಂಡು ಫ್ಯಾಮಿಲಿ ಫೋಟೋ ಪಪ್ಪ ಅಮ್ಮ ಅಕ್ಕ ಕೃತಿಕಾ ಅಕ್ಕ ಅತಿಯಾನ್ ಸೋಕ ಮುಜ್ಜನ ಟೇರು ಸೋಕು ಮಲ್ಲೆಗೆ ಏ ಮುಜ್ಜನ ಟೇರು ಸೋಕು ಮಲ್ಲೆ ಅಯ್ಯ ಇಟ್ಟು ಗಡಪೋಡು ಬೈಕ್ ಇಂಜನ ಟೇರು ಮಗನ 10 ನೆಟ್ಟಿರ್ತಾನೆ వారి సోకాతన ప్రజ్ఞాన వత్తన వీడియోలు ఉండవు ఫోటో ఉండవు ರಂಜನಕ್ಕೆ ಲಂಚೆ ಜನಕ್ಕೆ ಬೇತೆ ಜನಕ್ಕೆ ಬೇತೆನಾ ఇప్పుడు ನನಗೆ ಬೇತೆ ನನಗೆ ಬೇತೆ నువ్వు మెటీరియల్ ಬೇತೆನೆ ಒಂದೊಂದು ಶೀಟ್ ಒಂದೊಂದು ಮೆಟೀರಿಯಲ್ ಮುಟ್ಟನಾಕನೆ ಫೀಲ್ ಹಾಕೊಂಡು ಅಂದೇನೆ ಅಲ್ಲೆಂದು ಐಟು ಉಂಡು ಅತ್ತಂದ್ರೆ ಅಂಚೆಂದೇನಾಗಿ ಇದನ್ನು ನೆಟ್ಟು ತೂತಾನೆ ವಿಡಿಯೋಡು ಶಂಕರಮ್ಮ ಅಕ್ಕ ಕೃತಿಕಾ ಅಕ್ಕ ಸ್ಪರ್ಶ ಅಕ್ಕ ಏರು ಸೋಕು ಅಂತಿಜೇರಿ ಸೋಕು ನೆಟ್ಟು ತುನಾಗ ಯಾನೆ ಸೋಕು ಅಕ್ಕನೆ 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 ಸೋಕು ಇತ್ತೆ ವನ್ಪುಣೆ ಯಾರು ಆಲ್ಬಮ್ ಸೋಕು ವಿಶಾಲನೆ ಕೃತಿಕಾ ಎನ್ನ ತೆಲ್ತನ ಬಾರಿ ಕಮ್ಮಿ ನೆಟ್ ಮಾತ್ರ ತೆಲ್ತಾನೆ ಎಡ್ಡಾರು ಬಜ್ಜಿ ಅಂತ ಹೇಳ್ತಂಡ ಏರೋ ಅನ್ನೆ ನೆಟ್ ಸೋಕಾತನದ ಹರಿಪ್ರಸಾದ್ ಫಸ್ಟ್ ಮೂಜಿ ಫೋಟೋ ಹರಿ ಹರಿ ನಕ್ಲು నేను విఘ్నేశ్వర ఉంటాడు ಇನ್ನಕ್ಕೆಲ್ಲ ಉಂಡು ರಂಜನ ಎನ್ನ ಬುಕ್ಕ ಬರ್ಪುಂಡು ಬೆಡಿ ಬೆಡಿ ಫೋಟೋ ಬರ್ಪುಂಡು ಯಾನ್ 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 ರಿಸೆಪ್ಷನ್ ದ ಮದಿಮೆದ ಮೇಘ ಯಾನ್ ಸೋಕಾತನದ ಸೋಕಾತನ ಗ್ರೂಪ್ ಫ್ಯಾಮಿಲಿ ಬಾಬಾ ಯಾನ್ ಸ್ಪರ್ಶದ ಭಾವನ ಕಾರ್ ದಿಕ್ಕನ ಮಾಮು ಮಾಡಿದ ಬ್ಲಾಗ್ ನಿಖಿಲ್ ತೂದಿತ್ತಾರತ್ತೆ ಅಂತ ರೆಸ್ಟೋರೆಂಟಿಗೆ ಪೋಯಿನ ಅಂದಮೇಲೆ ಮಾಮು ಭಾವನ ಪಪ್ಪ ಎದುರುಗಣಿ ಸವನ ಮೂಲು ಆತನಂದೆ ದೈರ್ ಆರತಿ ಅಂತ ಬೇರೆಬಹುದು ಸರ್ಕಸ್ ಅಂತೀನ ಸರ್ಕಸ್ ಅಂತೀನೆ ನಂಗೆ ಇವರ ದಾಳಾತಿ ಜೊತ ದಾಳ ಉರಿ ಜೊತ ದಾಳಾತಿ ಅವು ಸಟ್ಟು ಅಂತನವೇತ ಅದು ಪೂರ ಪೂರ ಅಂತಂದ ಪೂರ ಇಜ್ಜಿ ಸೆಲೆಕ್ಟ್ ಮಂತೀನತೆ ಮುರಾಣೆ ಸೆಲೆಕ್ಟ್ ಮಂತೀನತೆ ಎತ್ತಲ ಹಾಕೊಂಡಾತ ಊರಾಂಡೆ ಎಪ್ಪು ಏತು ಪಟ ಇತ್ತು ಒಂದು ಸಾವಿರ ಮಟ್ಟ ಇತ್ತು ನಂದತೆ 3,000 ಕ್ಲಿಕ್ ಇತ್ತನೆ ರಿಪೀಟ್ ರೆಡ್ ಕ್ಯಾಮರಾ ಇತ್ತು
ಅವು ಎತ್ತು ಸರಿ ಗೊತ್ತಿದ್ದು ಜಾಸ್ತಿ ಆಯ್ತು ಬರ್ಬಿಟ್ಟು ಅವ ಕಡೆ ಏನು ಅಪ್ಪೆ ನಂಗೆ ಸಿಂಗಲ್ ಫೋಟೋ ಅಂದವು ಪಾಸ್ ಆದ ಜೊತೆ ಹಾಕೊಂಡು ಫ್ಯಾಮಿಲಿ ಫೋಟೋ ಪಪ್ಪ ಮಾತಂದ್ರೆ ಮಾತಿರ್ಲಿಲ್ಲ ಟೆಂಕ್ಲು ಕುಜಾಲ ಕಪ್ಪು ಆಗ್ತದೆ ನಂದು ಇಲ್ತಾಯ್ತು ಹೋಗೋದು ಅಪ್ಪೆ ಬಾರಿ ಬೇಜಾಡುಗುಲ್ಲಾಗತ್ತನಪ್ಪೆ ಅದೇ ಇಂಕ್ಲ ಫ್ಯಾಮಿಲಿ ಇರುವ ನಿಮಿಷದಿ ನಾನು ವಿಘ್ನೇಶ್ ವೈಷ್ಣವಿ ಮೇಘ ಸುದರ್ಶನಿ ಹರಿ ಚಿಕ್ಕ ಅಪ್ಪೆ ನೆಲ್ಲೆ ಚಿಕ್ಕ ಮಲ್ಲ ಚಿಕ್ಕ ರಿಸೆಪ್ಷನ್ದ ಲಾಯರ್ ಬೇರೆ ಉದುರಿಲ್ಲ ದೀತ ಜೇರು ಉದುರಿದ ಆಯೆ ಉದುರಿ ಮಾಡಲ್ದ ಇತ್ತಲ್ಲ ಅವಳ್ದೆತ್ತಿನ ಫೋಟೋ ಮಾಡಲ್ದ ಅವಳು ಅವಳ್ದೆತ್ತಿನ ಫೋಟೋ ಮುಗಿಂದ ಸ್ಟೈಲ್ ಫೋಟೋಗ್ರಫಿ ಶೋಕ್ ಆತನ ಥ್ಯಾಂಕ್ ಯು ಯಾನಿತ್ತೆನ್ನ ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಮಾಮಿಲ್ಲಡೆ ಪೋಯಿರು ಎಂಕಿತ್ತೆ ಬೋಂಡಿಲಾಂಡ್ 300 ಎನ್ಪಲ 200 ₹500 ಡ್ರೆಸ್ ಸೇಲಾಂಡ್ ಸೊ ನನ್ನ ಈ ಬ್ಲಾಗ್ ನೀಡಿಗೆ ಎನ್ ಮನ್ಪೆ ಬ್ಲಾಗ್ ನಿಕ್ಲೆಗ್ ಚೂರಲ್ನ ಇಷ್ಟ ಆಗಿತ್ತು ಲೈಕ್ ಮನ್ಪೆರೆ ಮರ ಪೋಡ್ಸಿ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಪ್ಲೀಸ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಮನ್ಪಂದೆ ಈ ಬ್ಲಾಗ್ ತೋಂದುಲ್ಲದು ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ತದೆ ಇಂಕ ಸಪೋರ್ಟ್ ಮನ್ಪುಲೆ ಯಾನ್ ಈ ಬ್ಲಾಗ್ ನೀಡಿಗೆ ಎನ್ ಮನ್ಪೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಎಲ್ಲದ ಬ್ಲಾಗ್ ತಿಕ್ವೆ ಬಾಯ್.